ಓಂ ಶಾಂತಿ. ಗೀತಾ ಸಾರಾದುಂಡು. ಶ್ರೀಕೃಷ್ಣೆ ಪಾಂಡವೇರ್ನ ಪರಮಾತ್ಮನೆ. ಇನಿ ಗೀತೆದ ಅಧ್ಯಾಯ 10 ಶ್ಲೋಕ 17. ಕಥಂ ವಿದ್ಯಾಮಹಂ ಯೋಗಿ ಸ್ತ್ವಂ ಸದಾ ಪರಿಚಿಂತಯನ್ ಕೇಶು ಕೇಶು ಚ ಭಾವೇಶು ಚಿಂತ್ಯೋಷು ಭಗವನ್ಮಯ. ಐತ ಅರ್ಥ ಆದುಂಡು, ಎಲೈ ಯೋಗಿ ಕೃಷ್ಣನೇ, ನಿನನು ನಿರಂತರ ಧ್ಯಾನ ಮಲ್ಪೆರೆ. ಆತ್ಮಾಯನ ಯಾನ ನಿನನು ಎಂಚ ತಿರಿಯೊನೊಲಿ. ಎಲೈ ಭಗವಂತನೇ, ವಾವ ಭಾವಡು ನಿನನು ತಿರಿಯೊಂದು. ಆತ್ಮಾಯನ ಯಾನ ನಿನನು ಧ್ಯಾನ ಮಲ್ಪೊಲಿ. ಪನ್ಪುನ ತಾತ್ಪರ್ಯ ಆದುಂಡು.